ದಾನೆ ಲಚ್ಚು ಎದ್ದೆ ಚಾಲ್ಪದ್ದು ಇನ್ನು ಇಂಚ ಪ್ಲೈನ್ ಕಿಚ್ಚಿಕೊಲ್ಲೆ. ಆಹಾ, first hair oil ಪನ್ಪೆಂದು ತುಲಿ. Baby hairs ಕೊಪ್ಪುಜಿ ಎನ್ನ ಎನ್ನ ತಾ ಬಾಬನ ದೊಡ್ಡ ಒಲ್ಲೇರು ವಸಂತಿ ವಸಂತಿ ಉಂಡು ಅವು ತಂತಿಯ ಉಂಡು, ತಂತಿ ಉಂಡು. ಮಾಮ ಅಪ್ಪು ಮಾಮ. ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ಮಸ್ತ್ ದಿನ ಆದಿತ್ತುಂಡು ವ್ಲಾಗ್ ಮಲ್ಪಂದೆ. ಇತ್ತಿನ ವ್ಲಾಗ್ನೇ ಪಾಡೊಂದಿತ್ತಂಚಿ. ಸೊ ದಾಯ ದಾನೆ ಅಂತ ಪನ್ಪೆ ನಿನಿತ ವ್ಲಾಗ್ ದಾದ ವಿಷಯ ಪಂದ್. ಸೊ ಐಕ್ ದುಂಬಿ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಜರ ಮಂತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ತೋಲೆ. ಅಂಚನೆ ವಿಜಯ ಕವಿತಾಸ್ world Kannada channel subscribe ಮಾಡಿ ಸಪೋರ್ಟ್ ಮಾಡ್ಪ್ಲೆಂದ ಪನದು ಬಲೆ ಏನಿತ ವ್ಲಾಗ್ ಶೇರ್ ಮಲ್ಕ. S N vlog start ಅಂದಾಗ ಪ್ರತಿ ಸಲ ಪನ್ಪೆ, ಇಂಕ್ಲ ಇಲ್ಲಲೆ ಅಮ್ಮ ಮನ್ಪುನಂಚಿನ ಅಮ್ಮ natural hair oil ಹಚ್ಚನೆ natural hair shampoo ಉಂಡು. ಸೊ ಏರೆಗಂಡ ಬೋರ್ಡ್ ಇತ್ತನೆ description phone number ಉಂಡು. So WhatsApp hi message ಮಾಡಿ ಇಂಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಒಂದು ಡ್ಯಾಂಡ್ರಫ್ಗ್ ಬೊಕ್ಕ ಲಾಂಗ್ ಹೇರ್ಗ್, ಸ್ಟ್ರಾಂಗ್ ಹೇರ್ಗ್, ಬೊಕ್ಕ ಒಂದು ಬ್ಲ್ಯಾಕ್ ಹೇರ್ಗ್, ಶೈನಿ ಹೇರ್ಗ್ ಮಾತೆಗ್ಲ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ ಇತ್ತನ ಬುಕ್ ಮನ್ಪಲೆ, ಓಕೆನಾ? ಸೊ ಯಾನೆ ಕಡೆ ಪಂಡೆ, ದಾಯಗ್ ವ್ಲಾಗ್ ಕಮ್ಮಿ ಬರೋದುಂಡು, ಬೊಕ್ಕ ಏಪ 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 ವ್ಲಾಗ್ ಬರೋದುಂಡು, ದಾಯ ವಿಷಯ ಅಂತ ಪನ್ಪೆ. ಸೊ ಉದಾಸೀನಾಡ ದಾಲತ್ full busy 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 and ತುಲೆ ಇನ್ನಿಲ್ಲ. ಯಾನು ನಿಕ್ಲೆ first hair oil ಪನ್ಪೆಂದು ತುಲೆ. Baby hairs ದಾದ ಪಂಡ, ಯಾನೊಂಜಿ ಯಾನ ಮುರಣೆ ಪಂಡ ನಿಕ್ಲೆಡ ಚಾಲೆಂಜ್ ಪಾರ್ದೆ, ಹೇರ್ ಆಯಿಲ್ ಮಾತ ಪಾರ್ದು ಪಂಡದು. ಸೊ ಒಂಜಿ ಅವು ರೀಸನ್. ಒಕ್ಕೊಂದಿ ದಾದ ಪಂಡ, ಐತನೇ full busy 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 and. So ದಾದ ಪಂಡ, ಹೇರ್ ಆಯಿಲ್ ಮಸ್ತ್ ಬುಕ್ಕಿಂಗ್ ಆವೊಂದುಂಡು, ಶಾಂಪೂಲ ಮಸ್ತ್ ಜನಕ್ಕೆ ರಿಸಲ್ಟ್ ಬರೋದುಂಡು ಪಂಡ್ ಬುಕ್ಕಿಂಗ್ ಮಲ್ತೊಂದುಲ್ಲೆರ್. ಅಂಚಾದ್ ನನ್ನಲ ಬೆಟರ್ ಮಲ್ಪೊಡು ಮಲ್ಪೊಡು ಪಂದ್ ಬಾಟಲ್ಸ್ ಮಾತ ಚೇಂಜ್ ಮಲ್ದೆ ಎಂಕಲ್. ಸೊ ಚೇಂಜ್ ಮಲ್ತಿನ ಬಾಟಲ್ಸ್ ದ ಬಗ್ಗೆ ಬೊಕ್ಕ ಐತ ಪೂರ್ತಿ ಅಪ್ಡೇಟ್ಸ್ ನಿಕ್ಲೆ ಕೊರ್ಪ್ಯಾನ್. ಬೊಕ್ಕ ಒಂಜಿ ಎಲ್ಯ ಮಟ್ಟಡ್ ಒಂಜಿ ಏಡಾಂಡಲ ಒಂಜಿ ಎಡ್ಡೆ ಯೋಗ್ಯ ಇಪ್ಪುನಂಚಿನ ವ್ಯಕ್ತಿಡ ಐನ್ ಲಾಂಚ್ ಮಲ್ಪುನಂಚಿನ ಒಂಜಿ ಇಂದುಲ ಮಲ್ತ್ ಪಂಡ ಮಲ್ಲದಲತ್ ಅಲ್ಪ ಪೋದು ಏರ್ದೆ ನಿಕ್ಲೆ ಪನ್ಪೆ ಅವುಲ. ಬೊಕ್ಕ ಏನ ಪಂಡ, ಫುಲ್ ಬಾಟಲ್ಸ್ ಮಾತ ಚೇಂಜ್ ಆತಂಡು, ಶಾಂಪೂದಲ ಆತಂಡು, ಹೇರ್ ಆಯಿಲ್ ದಲ ಆತಂಡು. ಈತನೇಟ ಇತ್ತಿನೇನು ಮಾತ ಅಂಚಿ ಸೋಲ್ಡ್ ಔಟ್ ಆತಂಡು ಆಲ್ರೆಡಿ. ಇತ್ತೆ ಆಲ್ರೆಡಿ ಕೊರ್ರೆ ಸ್ಟಾರ್ಟ್ ಮಲ್ದೆ. ಆ bottle day new bottle day ಕೊರ್ರೆ ಸ್ಟಾರ್ಟ್ ಮಲ್ದೆ. ಪಂಡ ಬಾಟಲ್ಸ್ ಪೂರ ಖಾಲಿ ಆದ್ ಪೋತುಂಡು. ಬುಕ್ಕಿಂಗ್ ಬನ್ನಗ ದಿಯರ್ ಆಪುಜತ ಅಂಚನೆ. ಸೊ ಅಂಚ ಅದಿತ್ತೆ ಶಾಂಪೂ ಬಾಟಲ್ಗೆ ವೇಟ್ ಮಲ್ತೊಂದುಲ್ಲೆ. ಕೆಲದಕ್ಲ ಪೂರ ಪಾಪ ಕೊರಿಯರ್ ಪೆಂಡಿಂಗ್ ಆತಂಡು. ದಾಯ ಪಂಡ ಶಾಂಪೂ ಬಾಟಲ್ ನಲ್ಲ ಬೈಜ್ಜಿ. ಸೊ ಇನಿ ಎಲ್ಲೆ ಎಲ್ಲಂಚಿನ ಬರು ಮೋಸ್ಟ್ಲಿ. ಸೊ ಐರ್ದೊಕ್ಕ ಮಾತ್ರೆಗ್ಲ ರೀಚ್ ಮಲ್ಪಬೆ. ಬೊಕ್ಕ ನನ ಐನಾತ್ ಬೇಗ ನಿಕ್ಲೆಗ್ ಡೆಲಿವರಿ ಮನ್ಪರೆ ತೂಪೆ. ದಾಯ ಪಂಡ ಇತ್ನೇಟ 5 to 7 working days ಪಂಡಲ ಒಂಜಿ ರಡ್ಡ್ ದಿನ ಅಟ್ಲ ಕೆಲದಕ್ಲೆಗ್ ರೀಚ್ ಆತಂಡು. ಬೊಕ್ಕ ಕೆಲದಕ್ಲೆಗ್ ರೀಚ್ ಆತಿಜಿ ಪನ್ಪಿನವು ಎಂಕಲ್ನ ಪ್ರಾಬ್ಲಮ್ ಆಗ್ತದೆ. ದಾಯ ಪಂಡ ಅವು ಎಂಕಲ್ ಕಡಪ ಮುಲ್ತೊಡ್ದು ಅವು ಡೆಲಿವರಿ ಬಾಯ್ಸ್ ನಾದಿಪ್ಪು. ಬೊಕ್ಕ ಅಲ್ಪ ಕೆಲವೊಂಜಿ ಆ್ಯಪ್ ದ ಮುಖಾಂತರ ಕಡಪವನ ಎಂಕಲ್ ಅಲ್ಪದೆಲ್ಲ ಪ್ರಾಬ್ಲಮ್ ಆದುಪ್ಪುಂಡು. ಸೊ ಅದಕ್ಕೋಸ್ಕರ ಎಂಕ್ಲೆಗ್ ಪನ್ರೆ ಆಪುಜಿ. ಐದಕ್ಕೆ ಯಾನೆ ಚೆಕ್ ಮಲ್ತದು ಕೆಲದಕ್ಲೆ ಕೊರಿಯರ್ ಆಫೀಸ್ಗೆ ಪೋದು ಕಲೆಕ್ಟ್ ಮಲ್ತೊಂದೇರು. ಸೊ ಇಂಚಿನ ಪೂರ ಕತೆ. ಯಾನ್ ಈ ಮೇನ್ ವಿಷಯ ದಾದ ಪಂಡ, ಅವೆ ಯಾನ್ ಬ್ಲಾಗ್ ಮಸ್ತ್ ಕಮ್ಮಿ ಪಾಡ್ರೆ ರೀಸನ್ ದಾದ ಪಂಡ, ಹೇರ್ ಆಯಿಲ್ ಆದುಪ್ಪು ಬೊಕ್ಕ ಶಾಂಪೂ ನೆತ್ತನೆ ಬಿಸಿಟ್ ಉಲ್ಲೆ. ಒಂಜಿ ಕಡೆಟ್ ಬೇಲೆಗ್ ಪೋವೊಂದುಲ್ಲೆ. ಬೇಲೆರ್ದ್ ಒರೊರ ಮಧ್ಯಾಹ್ನ ಬರ್ಪೆ, ಒರೊರ 4 ಗಂಟೆ ಆಪುಂಡು. ಐದು ಬೊಕ್ಕ ನೆತ್ತನೆ ವರ್ಕ್ ಉಪ್ಪುಂಡು. ಲೇಬಲ್ ಪ್ರಿಂಟ್ ಅವು ಉಂದು ಉಂದು ಪಂಡದು, ಬೊಕ್ಕ ಹೇರ್ ಆಯಿಲ್ ದಿಂಜಾವುನ ಆದುಪ್ಪು, ಬೊಕ್ಕ ಐಕ್ ಲೇಬಲ್ ಪತ್ತಾವುನ ಆದುಪ್ಪು. ಹಿಂಗ್ ಮಸ್ತ್ ಜನ ಹೆಲ್ಪ್ ಮಲ್ತೊಂದುಲ್ಲೆರ್, ಇಜ್ಜಿ ಪನ್ಪುಜಿ. ಯಾನ ಐತ ವಿಡಿಯೋ ನಿಕ್ಲೆಗ್ ಪಾಡು, ಎಂಕ್ ಏರ್ ಮಾತ ಹೆಲ್ಪ್ ಮನ್ಪೆರ್ ಪಂಡದು. ಪಂಡ ಹೇರ್ ಆಯಿಲ್ ಐನ್ ಫಿಲ್ ಮನ್ಪೆರೆ, ಲೇಬಲ್ ಪಾಡೆರೆ, ಐತೆಲ್ಲ ಪನ್ಪೆ ನಿಕ್ಲೆಗ್. ಯಾನ್ ಐತ ವಿಡಿಯೋ ಸಪ್ರೇಟ್ ಪಾಡುವೆ. ಬೊಕ್ಕ ನನ ಐನಾತ್ ಎನ್ನ ಹೇರ್ ಆಯಿಲ್ ದ ಉಂಡತೆ ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಐಟ್ಲ ಜಾಸ್ತಿ ಅಪ್ಡೇಟ್ ಪಾಡ್ರೆ ತೂವೊಂದುಲ್ಲೆ. ಮಸ್ತ್ ಮಸ್ತ್ ಜನ ಎಂಕ್ ರಿಸಲ್ಟ್ ಬಗ್ಗೆ ಪನೊಂದುಲ್ಲಾರ್. ಇಂಕ ಐನ್ ಶೇರ್ ಮನ್ಪೆರ್ಲ ಆವೊಂದಿಜ್ಜಿ, ಆತ್ ಟೈಮ್ ಇಜ್ಜಿ. ಸೊ ಇತ್ತೆ ಒಂಜಿ ಟೈಮ್ ತಿಕ್ಕನ ನಡುಟಿ ಯಾನ್ ರಪ್ಪ ಬತ್ತದ ವ್ಲಾಗ್ ಮಲ್ತೊಂದುಲ್ಲೆ. ಲಚ್ಚನ ವಿಡಿಯೋ ನಿಕ್ಲೆ ಕೇನ್ವರ್ ಖಂಡಿತ ಗೊತ್ತುಂಡು, ಲಚ್ಚನ ವಿಡಿಯೋ ಮಲ್ಪೆ ಯಾನ್. ಇನ್ನಿತ ವ್ಲಾಗ್ ಪಾಡುವೆ ಲಚ್ಚನ ವಿಡಿಯೋಲ. ಸೊ ಉಂದು ಮಾತ ಐನ ನಿಕ್ಲ ಸಪೋರ್ಟ್ ದಾದ್. 35 ಸಾರಗ್ ನನ್ನ ಜಸ್ಟ್ ಒಂಜಿ ಏಳು ಆ್ಯಡ್ ಆರುಂಡು, ಏಳು ಜನ ಆ್ಯಡ್ ಆರುಂಡು, ಏಳು ಕಸ್ಟಮರ್ಸ್ ಆ್ಯಡ್ ಆರುಂಡು. ಐದು ಬೊಕ್ಕ ಯಾನ್ ಕೆಲದಕ್ಕೆ ಕೇಂಡ, ನಿಕ್ಲೆ 35 ಸಾವಿರ ಕಸ್ಟಮರ್ಸ್ ಪಂಡರತ್ತೆ, ಯಾನ್ ಎಂಚ ಲೆಕ್ಕ ಪಾಡ್ನಿ ಪಂಡ, hair oil bottle ಉಂಡತೆ ಎನ್ನ 100 ಎಮ್ ಎಲ್ ದ 200 ಎಮ್ ಅವು ಪೂರ ಏತ್ ಪೋತುಂಡು, ಆ ನೆಟ್ ಕೌಂಟ್ ಮಲ್ತದ ಯಾನ್ 35,000 ಕಸ್ಟಮರ್ಸ್ ಪಂದ್ ಸೆಲೆಕ್ಟ್ ಮಲ್ತೊಂದೆ. ಸೊ 35,000 ಈತನೇಟ ಇಂಕ್ ಸೋಲ್ಡ್ ಔಟ್ ಆತನ. ನನ್ನ ಒಂಜಿ ಏಳು ದನ ಆ್ಯಡ್ ಆರು ಉಂಡಾತೆ. ಕಸ್ಟಮರ್ಸ್ ಮಸ್ತ್ ಜನ ಬರೋಂದುಲ್ಲಾರು, ಪೊಸ ಪೊಸತ್ ಕಸ್ಟಮರ್ಸ್ ಬರೋಂದುಲ್ಲಾರು. ಕೆಲವುದಕ್ಕೆ ರಿಸಲ್ಟ್ ಬಗ್ಗೆ ಮಸ್ತ್ ಪನೊಂದುಲ್ಲಾರು. ಸೊ ಐನ ಆಯ್ನಾತ್ ಬೇಗ ನಿಕ್ಲೆ ಪ್ರಿಯರು ಶೇರ್ ಮಲ್ಪೇನು ಎಂಚ ಉಂಟು ರಿಸಲ್ಟ್ ದಾಯ್ತಾನೆ ಪಂಡದು. ಬೊಕ್ಕ ಎಂಚಿನ ಪಂಡ, ಅವೇ ನನ್ನ ಬಾಟಲ್ ಆ್ಯಂಡ್ ಲೇಬಲ್ ಮಾತ ಚೇಂಜ್ ಆತಂಡು. ಐತ ಬಗ್ಗೆ ನಿಕ್ಲೆಗ್ ಐನಾತ್ ಬೇಗ ವೀಡಿಯೋ ಪಾಡ್ವೆ. ಸೊ ಇನಿ ಸದ್ಯಗಿತ್ತೆ ಎಂಕ್ ದಾಯ್ತ ಪರೋಡು ಪಂಡ ಮರತೋತುಂಡು, ಲಚ್ಚುನ ವೀಡಿಯೋ ಪಾಡುತ್ತುಂಡು. ಸೊ ಇಂದ ಮಸ್ತ್ ಜನ ಪಂಡರ್, ಶಾಂಪುಗು ಫ್ರೇಗ್ರೆನ್ಸ್ ಇತ್ತಂಡ ಶೋಕ್ ಇತ್ತಂಡು ಪಂಡದು. ಸೊ ಅವೆಕ್ಕೋಸ್ಕರ ಯಾನ್ ದುಂಬು ಮಾತೊಂಡತೆ, ಯಾನ್ ಈತ್ನೆಟ ಶಾಂಪು ಮಲ್ತೊಂತನೆ ರೋಸ್ ಮಾರಿ ಐತ ಡ್ರೈ ಉಪ್ಪುಣತೆ. ಐನ್ ಇತ್ತೆ ಯಾನ್ ರೋಸ್ ಮಾರಿ ದಯ್ಯೆ ಕನಪ ನನಲ ಕನಾರ ಉಂಡು. ಸೊ ಇತ್ತೆ ಜಸ್ಟ್ ಒಂಜಿ ಸ್ಮೆಲ್ಗೆ ತೂಕ ಪಂಡ್ ಕನತೀನಿ. ಸಖತ್ ಸ್ಮೆಲ್ ಉಂಡು ಮಾತ್ರ, ಸಖತ್ ಸ್ಮೆಲ್ ಉಂಡು. ಸೊ ನನ್ನ ಈ ಸ್ಮೆಲ್ನು ಆಯಿಲ್ ರೂಪಡ ಮಲ್ತದೆ ಯಾನ್ ಶಾಂಪುಗ್ ಆ್ಯಡ್ ಮಲ್ಪೊಡು ಪಂದೊಲ್ಲೆ. ನನ್ನ ಬೊಕ ಪನೊರ್ಚಿ ಫ್ರೇಗ್ರೆನ್ಸ್ ಪೂರ ಯೂಸ್ ಮಂತೊಂದುಲ್ಲ ಅಲ್ಪ ಪಂಡದು ಇಜ್ಜಿ. ಪ್ಯೂರ್ಲಿ ರೋಸ್ ಮಾರಿದ ಒಂಜಿ ನೇನು ಆ್ಯಡ್ ಮಲ್ತೊಂದುಲ್ಲೆ, ಫ್ರೇಗ್ರೆನ್ಸ್ ಆ್ಯಡ್ ಮಲ್ತೊಂದುಲ್ಲೆ. ಎಕ್ಸ್ಟ್ರಾ ಬೇತೆ ಕೆಮಿಕಲ್ ಫ್ರೇಗ್ರೆನ್ಸ್ ಆ್ಯಡ್ ಮಲ್ತೊಂದು ಇಜ್ಜಿ. ಅವ ಒಂಜಿ ಕ್ಲಾರಿಟಿ ಪಡ್ ಪಂಡದು ಈತ ವೀಡಿಯೋ ಮಲ್ತೊಂದುಲ್ಲ. ಯಾನ್ ನುಮುರಾಣಿ ನರ್ಸರಿದ ಕಂತೀನಿ ಯಾನ್. ಸೊ ಜಸ್ಟ್ ಒಂಜಿ ಟ್ರೈ ಮನ್ಪುಗ ಪಂದ್ ಕಂತೀನಿ. ಸೊ ಒಂಜಿ ಈ ಆಲ್ರೆಡಿ ಒಂಜಿ ಶಾಂಪುಗು ಪಾಡ್ದು ಯೂಸ್ ಮಲ್ತೆ. ಸೊ ಎಡ್ಡೆ ರಿಸಲ್ಟ್ ಬೈದನಿ, ಎಡ್ಡೆ ಸ್ಮೆಲ್ ಉಂಡು. ಅಂಚದೇನು ಕಂಟಿನ್ಯೂ ಮಲ್ತೊಂದ್ರೆ ನಾನು ಒಂಜಿ ಮಸ್ತ್ ದೈದು ತೊಂಬೆ. ಇತ್ತೆ ಜಸ್ಟ್ ಏನು 50 ರುಪೀಸ್ ಕೊಡ್ದೆ ತೊನ್ನಿ ಆತೆ. ಎಡ್ಡೆ ಉಂಡತೆ ಮಗ. ಹಾಯ್ ಹಾಯ್ ಮಂಪು ಮಗ ಆಯ್ತಾ? ಅಮ್ಮ ಹಾಯ್ ಪಲ್ಲೆ, ಹಾಯ್. ಅಕಲ್ಡ ಪೂರ ಕೇಳ್ನೆ, ಚಾ ಪರಿಯರೆ ಕೇಳ್ನೆ. ಕೇಳ್ನೆ ಮುಕ್ಕಲೆಡೆ, ಚಾ ಪರಿಯರೆ ಕೇಳ್ನೆ, ಕೇಳ್ನೆ, ಕೇಳ್ನೆ ಪಲ್ಲೆ ಮಗ. ಚಾ ಪರಿಯರೆ ಕೇಳ್ನೆ, ಒರ ಕೇಳ್ನೆ, ಚಾ ಪರಿಯರೆ. ತಾತ ತಿಂಡಿ ತಿಂಡಿ ದಾತ ಎಂಕುಂಡೆ ತಿಂಡಿ ಕೇಳ್ನೆ, ಎಂಕುಂಡೆ. ಆ ಕೇಳ್ನೆ, ಕೇನ್ ಮಗ, ಎಂಕುಂಡೆ ಕೇಳ್ನೆ. ಆ ಕಂದಮ್ಮ ಕೇಳ್ನೆ, ಎಂಕ್ ಬಾಲ್ ಕೊಪ್ಪರೆ, ಎಂಕ್ ಬಾಲ್ ಕೊಪ್ಪರೆ. ಎನ್ನತೆ ಅವು? ಎನ್ನ ನೀರ್ನನೆ, ಎನ್ನ ನೀರ್ನನೆ ಎಂದು, ಎನ್ನ ನೀರ್ನನೆಂದು ಬಾಟು ಒಂದ್ ಕೊಪ್ಪುಜಿ ಅನ್ನು ಕೊಪ್ಪುಜಿ. ಕೊಪ್ಪುಜಿ ಎನ್ನ ಎನ್ನತಾ ಬಾಬನನ ಇರ್ ಬಾಬನ ಇರ್ ಲಚ್ಚೋತೆ ಈರ್ ಲಚ್ಚುಲ ಬಾಬಲನಾ? ಬಾಬಲ ಈರೆ ಲಚ್ಚುಲ ಈರೆನಾ? ಕೋಡೆ ನಮ್ಮ ದೂರ ಪೋಯಿನ ಮಗ. ನೀರುಡು ಗೊಬ್ಬಿಯಾರೆ, ನೀರುಡು ಗೊಬ್ಬಿಯಾರೆ. ಇಂಚಿ ಬಲ್ಲೆ, ಇಂಚಿ ಬಲ್ಲೆ, ಪಲ್ಲೆ ಮುಲ್ಪ ನೀರುಡು ಗೊಬ್ಬಿಯ ಪಲ್ಲೆ. ಕೋಡೆ ನೀರಡು ಗೊಬ್ಬಿಯ, ಬೀಚಿಡು ಗೊಬ್ಬಿಯ ಪಲ್ಲೆ, ಬೀಚಿಡು ಗೊಬ್ಬಿಯಾರೆ. ಏರ್ ಮಾತೆತ್ತೀರಿ ಕೋಡೆ? ಅಕ್ಕ ಅಕ್ಕ ಇತ್ತೀನಿ, ಅಣ್ಣ ಇತ್ತೀನಿ. ಅಣ್ಣ ಅಕ್ಕಲೆ ತೊಂದು ಪೋಯಿ ನೀರೇನು ಒಯ್ಟು ಪೋಯಿನಿ ಮಗ ನಮ್ಮ. ಓ ಅಂದ ನಮ್ಮ ನಮ್ಮ ಅಂದ್ ನಮ್ಮ ಒಯ್ಟು ಪೋಯಿನೆ ಮಗ. ಕೋಡೆ ಒಯ್ಟು ಪೋಯಿನಿ? ಕಾರ್ಡ್ ಪೋಯಿನ, ಬೈಕ್ ಪೋಯಿನೆ ಕೋಡೆ? ಪೋಪನ ಕಾರ್ಡ್ ಪೋಯಿನಾ? ಕಾರ್ ಪುಟ್ಪ ಬುಡಿಯರೇ. ಪೊಪ್ಪ ಊರ್ನೇನಾ? ಪೊಪ್ಪ ಉಡ್ನೆ ಕಾರ್ ಪೊಪ್ಪನ. ಕೋಡೆ ದೊಡ್ಡ ಬತ್ತಿತ್ತೀರಿ, ದೊಡ್ಡ ಇತ್ತೀರಿ ಕೋಡೆ. ಕೋಡೆ ದೊಡ್ಡ ಇತ್ತೀರಿ ಕಬಕದ ಉಲ ಎತ್ತು, ಕಬಕದ ದೊಡ್ಡ, ಕಬಕದ ದೊಡ್ಡ ಒಲ್ಲೇರು. ತಾತ ಪೋಯರಾ? ಅತ್ತೆ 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 ಅತ್ತ ಪೋಯಿನಾ? ಪೊಪ್ಪ ಓದೆ ಪೋಯಿರಿತ್ತೆ? ಪೊಪ್ಪಲ ಪೋಯರಾ? ಛೇ, ಬತ್ತದ ಪೋಯರಪ್ಪ ಪೊಪ್ಪ. ಒಂದೇ ಇತ್ತ ಇನ್ನ ದೊಡ್ಡ ಒಲ್ಲೇರು ವಸಂತಿ, ವಸಂತಿ ಉಂಡು. ಅವು ತಂತಿಯ ಉಂಡು, ತಂತಿ ಉಂಡು. ಮಾಮ ಅಪ್ಪು ಮಾಮ ಅಪ್ಪು ಮಾಮ ಅಪ್ಪು ಮಾಮ ಅಪ್ಪು ಮಾಮ ಟಾಟ ಪೋಯರಾ? ಓ ಅಪ್ಪು ಮಾಮ ಲೆಪ್ಪುಲೆ ಬಪ್ಪೆರ ತೂಕ. ಅಪ್ಪು ಮಾಮ ಬಲ್ಲೆ, ಚಾಕಿ ಕನ್ನಲೆ ಪಲ್ಲೆ. ಕನಲೆ ಅಪ್ಪು ಮಾಮ. ಬಲ್ಲೆ. ಬಲೆ. ಬಲ್ಲೆ, ಇತ್ತೇನೆ ಬಲ್ಲೆ, ಇತ್ತೇನೆ ಬಲ್ಲೆ ಬಲ್ಲೆ. ಸಂಜೋಲೆಪ್ಪ, ಏತು ದಿನ ಉಂಡು ಸಂಜು ಬರಂದೆ. ಓಡಿ ಪೋಯಿನಾಯಿ ಅಪ್ಪ. ಬೋನೆ. ಬಾರಿ ಜೋರತ್ತೆ ಅತ್ತೆ. ಅಪ್ಪುದ. ಅಪ್ಪುವ. ಅಪ್ಪು ಆಟ. ಅಪ್ಪು ಮಾಮ. ಅಪ್ಪು ಮಾಮ ತೋಲು. ಅಪ್ಪು ಮಾಮ ಓಲೆ? ಅಪ್ಪು ಮಾಮ ಪೋನೆ. ಪೋಯ್ನಾ? ಅಪ್ಪು. ಬ್ಯಾಟ್ ಏರ್ನ ಮಗವು? ಬ್ಯಾಟ್ ಏರ್ನವು? ಆಟು. ಆ? ಏರ್ನ ಬ್ಯಾಟ್ ಅವು? ಬ್ಯಾಟ್ ಏರ್ನ? ದನ. ದೊದ್ದನ ಇರ್ನತ್ತೆ. ಇನ್ನಷ್ಟು. ಆ ಮಾತೆರೆಗ್ಲ ಹಾಯ್ ಮಂಪುಲೆ, ಇಂಚ ಮಂಪುಲೆ. ಮಾತೆರೆಗ್ಲ ಹಾಯ್ ಪಲ್ಲೆ, ಪಲ್ಲಂಚನೆ ಮಾತೆರೆಗ್ಲ ಹಾಯ್. ಕಿಚ್ಚುಕೊಲ್ಲೆ ಅಲ್ಪದ್ದು ಇನ್ನು ಇಂಚ ಪ್ಲೈನ್ ಕಿಚ್ಚುಕೊಲ್ಲೆ. ಆಹಾ, ಮಾತೆರೆಗ್ಲ. ಓ ದೇವರ, ಅಲ್ಲ ಅಂಗಿಡು ಮೊನ್ನೆ ಇಡೀ ಮಣ್ಣು ಹತ್ತದಲ್ಲ. ಮಣ್ಣು ತಿನ್ನೇತ. ದಾತೆ? ಮಣ್ಣು. ಮಣ್ಣ? ಮಣ್ಣು. ಹೌದಾತ, ಪೂರ ಮಣ್ಣು ಮಂತೊಂದಾರ. ಹ್ಮ್ ಓ. ಕಾಲದು. ಕಾಲು ಡಾತಂಡೆ. ಓ. ಆತೀನಿ. ಆತನ ಮಗ ಆಂಡಿ ಆಂಡ್ ಆಂಡ್. ಅಂಗಿದು. ಅಂಗಿಡಾತಂಡೆ, ಅಂಗಿಡಾತನ ತೂಯರತ್ತಲ್ಲ. ಅಂಗಿದು ಆತೀನಿ. ಓಡವಲ್ ಇಡಲಿ. ಅಮ್ಮ. ಓ. ಅಂಗಿದು. ಅಂಗಿಡಾತಂಡೆ. ಅಂಗಿದು ಆತೀನಿ. ಆಂಡ್ ಕೂಚಿಲಲ್ ಆ ಇವತ್ತು ಕುಲ್ದಲ್ ಓಲಾತೀನಿ ಮಗ. ಹ್ಮ್ ಈರ ಅಯ್ಯರ್ ಈರ ಲಚ್ಚು, ಏ ಲಚ್ಚು ಬೋಲು ಕೂಚಿದಿನಿ, ಲಚ್ಚು ಕೂಚಿದಳು. ಅವು ಲಚ್ಚುವ ಕಂದಮ್ಮ, ನಾವು ಕಂದಮ್ಮನ. ಓ ಕಂದಮ್ಮ ಫಲ್ ಆತಿ ಕಂದಮ್ಮ, ಓ ಕಂದಮ್ಮ. ಹ್ಮ್. ಎದ್ದೆ ಎದ್ದೆ ಎದ್ದೆ. ದಾನೆ ಲಚ್ಚು? ಎದ್ದೆ. ಎದ್ದೆ ಚಾಂಡೆ ಚಾಂಡೆ ಕಂದ ಹೆಸ. ನಿಖಲ್ ಪ್ರತಿ ಸಲ ಕೇನ್ವರ ಪಂಡ ಲಚ್ಚಿನ ವಿಡಿಯೋ ಪಾಡುನು. ಬೊಕ್ಕ ಪಂಡ ಈತನೆ ಟೆಂಕ್ ಏರ್ ಮಾತ ಸಪೋರ್ಟ್ ಮಲ್ದರ್, ಏರ್ ಮಾತ ಆಯಿಲ್ ಮಾತ ದೆತ್ತೊಂದು ರಿಸಲ್ಟ್ ಬಗ್ಗೆ ಪಂದುಪ್ಪರ್, ಬೊಕ್ಕ ಕೆಲವು ಸಜೆಷನ್ಸ್ ಪಂದುಪ್ಪರ್. ಸೊ ಮಾತೆರೆಗ್ಲ thank you so much. ಅಂಚೆನೆ ವೆರಿ ಸೂನ್ ಬೇತೆ ಪ್ರಾಡಕ್ಟ್ಲ ಐನಾತ್ ಬೇಗ ಬರ್ಯಾರ ಗುಂಡು. ಯಾನ್ ಟ್ರೈ ಮಲ್ತದ ಆಯ್ ಬೊಕ್ಕ ಮೈಕ್ಲೆಗ್ ಮನ್ಪುನಿ ಯಾನ್. ಅಂಚಾದ್ ತುಕೆ ದಾದ ಪಂಡದ ಯಾನ್ ಹಿಂಟ್ಲ ಕೊರ್ಪುಜಿ, ಐನಾತ್ ಬೇಗ ಪನ್ಪೆ. ಇತ್ತೆ ಸದ್ಯಗು ಅಮ್ಮ natural hair oil and natural hair shampoo. So ನೆಕ್ ರಡ್ಡೆಕಲ ಎಡ್ಡೆ ರೀತಿದ ರೆಸ್ಪಾನ್ಸ್ ಉಂಡು. ನನಲ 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 ಜಾಸ್ತಿ ಸಪೋರ್ಟ್ ಮನ್ಪುಲೆ. ಇತ್ತೆನೆ ಫುಲ್ ಬಿಸಿ ಬಿಸಿ ಅದು ಪೋತುಂಡು. ನನ್ನ ಒಂಜಿ ತೂಕ ನನಲ ಮಲ್ಲ ಮಟ್ಟಕ್ಕೆ ಮಲ್ಪೆರ ಆಪುಂಡ. ಸೊ ನಿಕಲೆ ಮಾತ ಕಾರಣ. ಮಾತೆರೆಗ್ಲ thank you so much ಅಂದ್ ಪನೊಂದು ಇನ್ನಿತ ವ್ಲಾಗ್ ನೀಡ್ ಎಂಡ್ ಮಲ್ತೊಂದುಲ್ಲ. ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ನನ್ನರ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀನಿ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಇಲ್ಲದ ವ್ಲಾಗ್ ತಿಕ್ಕಗ. Bye, take care.